ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಕಲೆಗೆ ಬೊಳಿಂಜೆರ್ ಮೀನ್ದ ಗಸಿ ಮಲ್ತು ತೋಜೊಂದುಲ್ಲೆ ಒಂದು ವಿಡಿಯೋನ ಸ್ಕಿಪ್ ಮಲ್ಪಂದಿತ್ತುಲ್ಲೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರೆ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ತವನ ಎಂಚ ಮಲ್ಪನ್ ತೋಜಾವೆ ಫಸ್ಟ್ ಡೇ ಅನಿತ್ತು ಬೊಳಿಂಜೆರ್ ಮೀನ್ಗೆ ತೊಂದೆ ಒಂದು ಮೀನನ್ನು ಲೈಕ್ ಮಲ್ತು ಕ್ಲೀನ್ ಮಲ್ಪೋಡು ತೆಕ್ಕಿಲ್ ನೆನೆಯನ್ನು ಕ್ಲೀನ್ ಮಲ್ತೊನ್ವೆ ಇಲ್ಲ ಕ್ಲೀನ್ ಮಲ್ತದ್ಗೆ ತೊಂದೆ ಇತ್ತೆ ಅನ್ನಕ್ಕೆ ಮಸಾಲ ರೆಡಿ ಮಲ್ಪೆ ಮಸಾಲೆಗೂ ಬೆಳ್ಳುಳ್ಳಿ ಶುಂಠಿ ಸಾಸಿಮೆ ಬೊಕ್ಕ ಓಮ ಕೊತ್ತಂಬರಿ ಮೆತ್ತೆ ಮಂಜುಳು ಜೀರಿಗೆ ಎಡ್ಡೆ ಮುಂಚಿ ಬೊಕ್ಕ ಬ್ಯಾಡಗಿ ಮುಂಚಿ ಒಂದು ಇತ್ತೆ ಮಿಕ್ಸಿ ಜಾರ್ ಪಾಡೋಡು ತುಂಬ ತಾರಾಯಿ ಎತ್ತಿಗೆ ತೊಂದೆ ಅಂತ ತೋಜಾವೆ ಒಂಜಿ ಗಡಿ ತಾರಾಯಿಗೆ ತೊಂದೆ ಗಸಿ ಮಲ್ತೊಂದುಲ್ಲೆ ಅಂಚದು ಒಂಜಿ ಗಡಿ ತಾರಾಯಿ ಬೋಡ್ನಿಕ್ ಬೊಕ್ಕ ಪುಳಿನ ಯಾನು ನನೆತ್ತೀತೆ ಪುಳಿ ನೀರು ಪಾಡುವೆ ಯಾನು ಅಂಚದು ಖಾಲಿ ಮಸಾಲೆ ಬೊಕ್ಕ ತಾರಾಯಿನ ಗ್ರೈಂಡ್ ಮಲ್ತೊನ್ವೆ ನೀರು ಪಾಡ್ದು ಇತ್ತೆ ಒಂಜಿ ಬಿಸಲ ದಿಕ್ಕೆಲ್ಲ ದೀತೆ ಐಕ್ ಕಡೆ ದೀತಿನ ಮಸಾಲನ್ ಪಾಡುವೆ ಏನು ಪುಳಿ ಪಾಡ್ದು ಕಡೆದಜಿ ಇತ್ತೆನಕ್ಕೆ ಏನು ಪುಳಿ ನೀರು ಮೈತೊಂದುಲ್ಲೆ ಒಂತೆ ಮಿಕ್ಸಿ ತೊರತ್ಲ ನೀರು ಪಾಡೊಂದುಲ್ಲೆ ಅನ್ನಕ್ಕೆ ಗಸಿ ಒಂತೆ ದಪ್ಪನೆ ಪೋಡು ಜದ ದಪ್ಪ ದಪ್ಪ ಮಲ್ತೊಂದುಲ್ಲೆನು ಬೊಕ್ಕ ಬೊಳಿಂಜೆರ್ ಮೀನು ಮಸ್ತ್ ನೀರು ಪಟ್ ಮಲ್ತದು ನೀರು ಮಲ್ತಂಡು ಎಡ್ಡೆ ಆಪುಜಿ ರುಚಿಗೆ ಬೋಡೇನದು ಉಪ್ಪು ಪಾಡೊಂದುಲ್ಲೆ ಇದೊಂದು ಮಿಕ್ಸ್ ಮಲ್ತೊನ್ವೇನು ಬೊಕ್ಕ ಒಂತೆ ಕೊದಿ ಬರೋಡು ಒಂದಿತ್ತೆ ಕುದಿ ಹದೋಟು ಬರೋದುಂಡು ಹದೋಟು ಬನ್ನಾಗ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಒಂಜಿ 4 ಕಾಯಿ ಮುಂಚಿ ಪಾಡುವೆ ನಿಕ್ ನೀರುಳ್ಳಿಲ ಸಣ್ಣ ಕಟ್ ಮಲ್ತಂದೆ ಎನ್ನಕ್ಕೆ ಪುಳಿ ನೀರ್ಲ ಜಾಸ್ತಿ ಪಾಡ್ದಿಜ್ಜಿ ಒಂಜಿ ಟೊಮೆಟೊ ಪಾಡ್ದೆ ಒಂದು ಮೀನಿಗೆ ಜಾಸ್ತಿ ಪುಳಿ ಬೋಡ್ ಬಂದಿಜ್ಜಿ ಅಂಚ ಜಾಸ್ತಿ ಪುಳಿ ಪಾಡೋಡು ಬಂದಿಜ್ಜಿನಕ್ಕೆ ಒಂದು ಸರಿವರ ಕೊದ್ದೆರೆ ಬಿಡ್ಬೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಎಲ್ಲ ಬೇಯೋಡು ನೆಟ್ಟು ಸ್ವಲ್ಪ ಬಾಯಿ ಮುಚ್ಚಿದು ಬೇಯರೆ ಬಿಡ್ಬೆ ಅಂದೇನು ಅಕ್ಕ ಮಣ್ಣ ಬಿಸಲಿಡ್ ಮಲ್ತಿನ ರುಚಿ ಬೇತೆ ಇಪ್ಪುಂಡು ಮೀನ್ದ ಕೈಪುದ ಇತ್ತೆ ತುಲೆ ಸರಿಯಾದ ಕೊದ್ದಿ ಬೈದುಂಡು ಮಸ್ತ್ ಲಾಯ್ಕ್ ಕೊದ್ದಿ ಬರೋಡು ಕೊದ್ದಿ ಬತ್ತಿ ಬೊಕ್ಕ ಮೀನನ್ನು ಪಾಡೋಡು ಒಂದು ಎಡ್ಡೆ ಕೊದ್ದಿ ಒಂದುಂಡು ಇತ್ತೇನು ಅಂತಂತೆ ಅದೇ ಒಂದು ಮೀನು ಪಾಡೊಂದುಲ್ಲೆ ನಿಕ್ ಮಸ್ತ್ ಸಿಂಪಲ್ ಆಯ್ನ ರೆಸಿಪಿ ಅಂಡ್ ಮಸ್ತ್ ರುಚಿ ಆಪುಂಡು ಇಂಚಾರ ಟ್ರೈ ಮಲ್ತುಲೆ ನಿಗುಲು ಮಿಂದ ಕೈಪ್ ಹೆಚ್ಚಾದ ಮಾತ್ರೆಗಳ ಮಲ್ಪರ ಗೊತ್ತಿಪ್ಪುಂಡು ಅಂಡ ಈ ಟೈಪ್ ಮಲ್ದಿಜಾರ ಅಂಡ ನಿಗುಲು ಇಂಚಾರ ಟ್ರೈ ಮಲ್ತು ತುಲೆ ಇತ್ತೇನು ಪೂರ ಮೀನು ಪಾಡುಂಡೆ ಒಂದು ತೂವರೆ ಬೊಲ್ದು ಅದು ಸಿಲ್ವರ್ದ ಲೆಕ್ಕನೆ ಉಂಡು ಅಂಚನೆಕ್ ಸಿಲ್ವರ್ ಫಿಶ್ಲ ಪನ್ಪಿನಿ ಮಸ್ತ್ ಶೈನಿಂಗ್ ಉಂಡು ಒಂಥರ ಇತ್ತೆ ಇಂಚ ಪತ್ತದು ನೆನ್ ಸರಿ ಇವರ ಮಿಕ್ಸ್ ಮಲ್ತನ್ವೆ ಸರಿ ಮಿಕ್ಸ್ ಮಲ್ತೊಂಡೈತೆ ಕುದಿ ಬರೋಡುಂಜಿ ಮೀನು ಕುದಿ ಬರೋದುಂಟು ಇತ್ತೆನ್ನ ಬೊಳಿಂಜೆರ್ ಗಸಿ ರೆಡಿ ಆಂಡ್ ನಿಗುಲ್ ಎಂಚ ಟ್ರೈ ಮಲ್ಪಲೆ ನಿಗಲ್ ಎಂಚ ಅನ್ಪಂದು ಕಮೆಂಟ್ ಮಲ್ಪಲೆ
ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಂಚರಾಗಳು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.